ಮಾತೆರಿಗಳ ಎಷ್ಟೇ ಫ್ಯಾಮಿಲಿ ಲಾಗಿಗೂ ಮಾತೆರಿಗಳ ಸ್ವಾಗತ. ಗಂಟೆ ಎಲ್ಲ ಒಂದು ಬತ್ತಂಡು ನಮ್ಮ ಚಾ ತಿಜ್ಜಿ ನನ್ನ ಅವಡತೆ ಪಂಡ ಚಾಗ್ ತಿಂಡಿನಿ ಕಾಣದಲ್ಲ ಅನ್ ಮಂತದಿಜ್ಜಿ ಪಂಡ ಮಕ್ಕಳು ಬೇಕಲು ರಡ್ಜಲ್ನ ಪೆಂಟೆ ಪೋತಿರತ್ತೆ ಅಂಚೆನ್ನ ಹಸ್ಬೆಂಡ್ ಬಂಡೇರಿ ಯಾನು ದಲ್ಲ ಪತ್ತೊಂದು ಬರ್ಪೆ ಹೋಟ್ಲು ಉಡ್ದೊಂದು ಅಂಚ ಯಾನೂರ ಉಪ್ಪಿಟ್ಟು ಮನ್ಪೆಂದೆನ್ನೆ ಉಪ್ಪಿಟ್ಟು ಗೊರ್ಚಿ ಕನಪೆ ಬಂಡೇರು ಅಂಚ ನಾನು ಆಕುಲು ಬತ್ತಿ ಒಕ್ಕ ಚಾಯ ಓಡತ್ತೆ ಎಂಕ್ಲೆಗ್ ಇತ್ತೊಂಜಿ ಆಕುಲು ಬರ್ರೆ ತುಂಬು ನುಪ್ಪು ಕೊಂಚ ಅರಿಪಾಡ್ನ ನುಪ್ಪು ಬೇಕುಂಡತೆ ಇಲ್ಲಿ ಒಂದು ಇಪ್ಪು ಐತಿಗೆ ಅಂಚ ತುಲೆ ಎಂಕಲ್ನ ನುಪ್ಪು ದಾರಿ ಇಂದುವೆ ಗೋನಿಲ ಓಪನ್ ಆತಿಜಿ ಓಪನ್ ಓಡತ್ತೆ ಎಡ್ಡಾಪುಂಡು ಆಯ್ತಾ ನುಪ್ಪು ನಾನೊಂಜಿ ಅರಿ ಪಾಡ್ಗ ಬಿಯ್ಯಡ್ ತುಲೆ ನಮಕ್ ಚಾಗ ತಿಂಡಿ ಬತ್ತಂಡು ಅಂಬಡೆ ಸಜ್ಜಿಗೆ ಬಜ್ಜಿಲು ಬೊಕ್ಕ ಒಂಜಿ ಚೂರು ತರಕಾರಿ ಮಾತ ಪತಂದಿರ್ತೇರ್ತಲೆ ಕಾಯಿ ಮಿಂಚಿ ಟೊಮೆಟೊ ಬಚ್ಚಂಗಾಯಿ ನೀರುಳ್ಳಿ ಪೂರ ಗೋಡಾಪುಂಡತೆ ಟೊಮೆಟೊ ಒಂಜಿ ಇಕ್ಕಲ ಕಶ್ಪುಗ್ ಪಾಡ್ನ ಟೇಸ್ಟ್ ಆಪುಂಡು ಅಂಚ ಪೂರ ಬೊಕ್ಕ ಕೋರಿ ಬತ್ತೊಂದು ಬೈದೀರು ಕೋರಿದ ಕಶ್ಪ ನನ್ನ ಫಸ್ಟ್ ಕೊಂಚಿ ಚಾದಿದು ಪರ್ಕ ಕೋರಿ ಪೂರ ಮಂತದಾಂಡ್ ಇತ್ತೈಕ್ ಕೋರಿ ಸುಕ್ಕ ಮನ್ಪುಗ ಅಂದ್ ಕೋರಿ ಸುಕ್ಕ ಪೊಡಿ ಪಾರ್ದು ಪೊಡಿ ಮಂತದ ಮಸಾಲೆ ಪೊಡಿ ಮಂತದ ಮನ್ಪುಗ ಅಂದ್ ಎಂಚ ಮನ್ಪೆ ತೂಕ ಬಲೆ ಕೋರಿ ಬೆಯ್ಯರೆ ದೀಕನನ ಎಣ್ಣೆ ಪಾಡಿಯೆ ಶುಂಠಿಲ ಬೆಳ್ಳುಳ್ಳಿಲ ಬುದ್ದುದು ಪಾಡ್ಲೆ ಎಣ್ಣೆಡು ಚೂರು ಕೈ ಆಡುದು ನೀರುಳ್ಳಿ ಪಾಡ್ದ ನೀರುಳ್ಳಿಲ ಸೋಕು ಫ್ರೈ ಆವಡು ತುಲೆ ನೆಟ್ 2 kg ಕೋರಿಂಡು ಎಣ್ಣೆತ್ತನೆಕ್ ಪಾಡ್ದ ಒಂದು ನೀರುಳ್ಳಿ ಫ್ರೈ ಆಂಡು ಸೋಕು ತುಲೆ ನೆಕ್ಕಿತ್ತೆ ಒಂಜಿ ಲಿಂಬೆ ಪುಳಿ ಪುಂಟುಗ ತುಲೆ ಲಿಂಬೆ ಪುಳಿ ಪುಂಟುಗ ಕೋರಿಗೆ ಟೈಸನ್ ಕೋರಿಗೆ ಲಿಂಬೆ ಪುಳಿ ಪುಂಟುಂಡ ಮಾಸಲ ಸೋಕು ಬೇಯ್ಪುಂಡು ಬೊಕ ನಮಕ್ ಪಿತ್ತದ ಅಂಶ ಇತ್ತಂಡ ಕೆಲವರಿಗೆ ಕೋರಿ ತಿಂದ ಪಿತ್ತ ಆಪುಂಡು ಉಂದು ಅವದಲ್ಲ ಆಪುಜೆ ಸರಿ ಆಪುಂಡು ಪಿತ್ತ ಪ್ರಾಪುಜೆ ಎಂಚ ನೆಕ್ ನಾನು ಉಪ್ಪುಲ ಮಂಜಲ್ಲ ಪಾಡ್ದು ಬೇಯರೆ ದೀಕ ಸರಿ ಇಟ್ಟೆ ಬೇಯಡು ಇತ್ತೆ ಮಸಾಲೆ ಪೊಡಿ ಮನ್ಪೆರೆ ತುಲೆ ಇತ್ತೆ ಎಡೆ ಮುಂಚಿ ಒಂಜಿ 2 ಸ್ಪೂನ್ ದಾತ ಜೀರಿಗೆ ಬೊಕ ಒಂಜೆರ ಪುಂಡಿ ನಮ್ಮ ಕೈಟ್ ಪುಂಡಿ ದಾತ ಕೊತ್ತಂಬರಿ ಬೊಕ ಈತ ಮೆಂತೆ ತುಲೆ ಬೊಕ ಒಂದು 2 ಪುಂಡಿ ದಾತ ಮುಂಚಿ 2 kg ಉಂಡತಿ ಕೋರಿ ಈತೇನು ಫಸ್ಟ್ಗೆ ಫ್ರೈ ಮನ್ಪುಗ ಮುಂಚೆ ಪಾಡುವ ಇಲ್ಲೊಂದು ಫ್ರೈ ಆಯ್ನ ಯಾವು ನನ್ನ ದೆಪ್ಪುಗನೇನ ಪೂರ ಮಸಾಲೆ ಪಾಡುವ ಒಂದು ಬೇವ್ರೆ ಸೊಪ್ಪು ಆದ್ರೆ ನೆಲ್ಲ ಸೊಪ್ಪು ಫ್ರೈ ಮನ್ಪುಗ ಸೋಪು ಫ್ರೈ ಆವಡು ಪೊಡಿ ಆವಡಂಡ ತುಲೆಂದು ಯಾವ ಫ್ರೈ ಆಯ್ನ ನೆನ್ನೆ ನನ್ನ ದೆಪ್ಪುಗ ತುಲೆ ಈತ ಬೆಳ್ಳುಳ್ಳಿ ಒಂದು ಪುಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಬೊಕ್ಕ ತುಲೆ ಮೂಲು ನೀರುಳ್ಳಿ ಇಂದು ಮಾತ ಬೇಯ್ತೇನೆ ಫ್ರೈ ಮನ್ಪುಗ ನಮ್ಮ
ಪಂತೆ ಬೇವರ ಸೊಪ್ಪು ಪಾಡ್ದು ತುಲೆ ಶುಂಠಿಲ ಬೆಳ್ಳುಳ್ಳಿಲ ಪಾಡಿಯ ತುಲೆಂದು ಯಾವ ನನ್ನ ಗ್ಯಾಸ್ ಆಫ್ ಮಂತದ್ದು ನಿನ್ನೊಂಜಿ ಬೇತೇನೆ ಕಡೆಕ ತುಲೆ ಗ್ರೈಂಡ್ ಮನ್ಪೆರ ಪಾಡಿಯೆ ಒಂಜಿ ಚೂರು ಚೌಲಿ ಮಂತದ ಗ್ರೈಂಡ್ ಮನ್ಪುಲೆ ಇಜಿನ ಪರಿಮಳ ಬರ್ಪುಜಿ ಇಂದ ಇಪ್ಪುಳಿನ್ಲ ನೆಕ್ಕೆ ಪಾಡ್ದು ಗ್ರೈಂಡ್ ಮನ್ಪುಗ ತುಲೆ ಗ್ರೈಂಡ್ ಮಂತಾಂಡ್ ನನ್ನ ಕೋರಿಗೆ ಪಾಡ್ಗ ನಿನ್ನ ಬೇಯ್ತಂಡು ತುಲೆ ನಿಕ್ಕು ಪಾಡ್ಗ ಪಾಡ್ದು ನಿನ್ನ ಸೋಪ್ ಕೊಂಚ ಬೆರೆಸ್ಗ ನನಕ್ಕೆ ಮಸಾಲೆ ಪುಡಿ ಮಂತ್ ಪಾಡ್ಗ ತುಲೆ ಪುಡಿ ಮಂತ್ ದಾಂಡ್ ನಾನು ಐತ ನೀರ್ದ ಪಸೆ ಆಜಿನಾಗ ನಿನ್ನ ಪಾಡೋಡು ನಾನೊಂದು ತಾರಾಯಿ ಫ್ರೈ ಮನ್ಪುಗ ತುಲೆ ತೀತೆ ಬಣ್ಣಲೆ ಮುಲ್ ತಾರಾಯಿ ಉಂಡು ತುಲೆ ಈತ ತಾರಾಯಿ ಬೋಡು ತುಲೆ ಫ್ರೈ ಆಂಡ್ ತಾರಾಯಿ ಯಾವೊಂದು ಫ್ರೈ ಆಯ್ನ ತುಲೆ ನೆಕ್ ಮಸಾಲದ ಪುಡಿ ಪಾಡ್ಗ ನೀರಾಜು ಒಂದು ಬತ್ತಂಡು ತುಲೆ ಚೇನೆಲ್ಲ ತಿನ್ನೋಲಿ నేను ಶೋಕಾಪುಂಡು ತಾರಾಯಿ ಪಾಡ್ನಲ್ಲ ಶೋಕಾಪುಂಡು ಕೊಂಚೂರು ತಾರಾಯಿ ಪಾಡೋಡೆ ಇಂಟ್ಲಿಗೆ ಅವು ಖಾರ ಹಾಪುಂಡು ಒಂದು ಆತೆ ತುಲೆ ನನಗೆ ತಾರಾಯಿ ಪಾಡ್ಗ ತುಲೆ ತಾರಾಯಿ ಪಾಡ್ಗ ಡ್ರೈ ಸುಕ್ಕ ಮನ್ಪ್ಲೆ ನಿಕ್ಕುಲ್ಲವರ ಶೋಕಾಪುಂಡು ತುಲೆ ಡ್ರೈ ಸುಕ್ಕ ರೆಡಿ ನನ್ನ ಯಾವೊಂದು ಮೈ ಮಿರ್ಚಿಗ ಇತ್ತೆ ಪೊಪ್ಪಲ ಹಣ್ಣೆಲ ಅಲ್ಪ ಗುಡ್ಡೆಡು ಕನಕುಂಡ ಇನ್ನು ಕನಾಯರ ಅಂದು ಕೂತೇರು ಎಂಕ್ಲೆಗ್ ಪಾಯರ ಆಯ್ಜಿ ನೇಟ ಜೊತೆ ಇತ್ತೇರು ಬೇರೆ ಇಂಚೆತ್ತೆ ಲಕ್ಕಿನ ಲಕ್ಕದನಾಗ ಅಲ್ಪ ಹಾಕಲು ಪಾತೇರ್ನಾಗ ಹೆಂಡದೆ ಇತ್ತೆ ಪೋಯಿಂದು ಪಾಯರ ಆಪುಜಿ ನೆಟ್ಟೆ ಐಟೆ ಅದು ಪೋಡು ತುಲೆ ಜಿತ್ತು ಲಕ್ಕಿನ ತುಲೆ ಮೂಲು ಪೂರ ಕನಕ ದೀತಿರು ಅನ್ನಂಥದ್ದು ಇನ್ನು ಪೂರ ದರ್ಪ ಉಂಡು ನನ್ನ ದರ್ಪ ಇಜಿಂಡ ಒಂದು ಮೂಡಲ ಉರ್ಲಿ ನನ್ನ ಬರ್ಸ ಮಿನಿ ಬತ್ತಂಡ ಬಂಗ ಅಂಚ ಎಟೇಡ್ದೆ ಪೋಂಡ ಮಿತ್ತು ಕನಕದಡಿ ಪಾಯರ ಹಾಕೊಂಡು ಅವಾಗಲ ಸೌಂಡುಗೆ ಎನ್ನಾಗ ಎಂಕ್ಲೆಗ್ ಮುಲ್ಪ ದುಕ್ಕಡ ತಡೆಯುಚಿ ಅಲ್ಲಿ ಜೊತೆದಲ್ಲಿ ಬಣ್ಣದಾಕಲು ಪೋಯಿನೇವೆ ಇತ್ತು ತುಲೆಲ್ಲ ಹಾಕದು ಬುಲ್ಪುನ್ ಬಂಗಾರ ಆಯ್ ಪಲ್ಲೆ ಪಕ್ಲಿ ಇರ್ಬುಲಿಪ್ಪರ ಇಜ್ಜತೆ ಇಜ್ಜತೆ ಹಾಂ ಇಜ್ಜಲೆ ಇಜ್ಜೆ ಅಂಚೆಟ್ಟೆ ಪಲ್ಯಾರು ಮತ್ತೆಪ್ಪ ತುಲೆ ಮಿತ್ತರ್ದು ತಿರ್ತಗೆ ಬಾಡ್ತೀರು ತುಲೆ ಪೂರ ನನ್ನನೇನು ಅಟ್ಟಿ ಮಂತದಿದ್ದು ನನ್ನ ಕುನುಪ್ಪುನನೆ ಒಂಜಿ ರಾಮಾಯಣ ತುಲೆ ಎಂಕಾಕುಲು ಮಿತ್ತರ್ದು ದೆಪ್ಪುನಾಗ ಎಂಕ್ಲ ಪೋಯಿಂದ ಹಾಪುಂಡು ಅಂಡ ಬೇರೇನು ಪತ್ತೊಂದು ಬಂಗ ಹಾಪುಂಡು ದಾದಿ ದಾದಿ ಅವಳು ಪಪ್ಪವ್ರ ಈ ಕಾರ ಬತ್ತು ಹೋಯ್ರು ಅಲ್ಲೇ ಪಪ್ಪ ಬಾಬಾ ಇಂಗ್ಲ ಶೇಲೆ ತುಲೆ ಗುಡ್ಡೆ ಪೋಯಿನಕ್ಲೆಗಿತ್ತ ಬನ್ನಾಗ ಬಚ್ಚುಂಡತ ಐ ಕೊಂಚ ಬಚ್ಚಂಗಾಯಿ ಜ್ಯೂಸ್ ಮನ್ಪೋಗ ಅಂದ ಕಟ್ ಮಂತೀನಿ ಜ್ಯೂಸ್ ಮಂತ್ ದೀಂಡ ಬನ್ನ ಪರಿಯರೆ ಖುಷಿ ಹಾಕೊಂಡದ ತುಲೆ ಜ್ಯೂಸ್ ರೆಡಿ ಆಂಡ್
ನೆಕ್ಕು ಎಲ್ಲಿ ಕಟ್ ಮಂತ್ ಬಚ್ಚಂಗಂದೆ ಬಚ್ಚಂಗೈ ಪಾಡ್ಕ ನಕ್ಲೆ ಪರಿಯರ ಕೊರ್ಕ ಯಾನ್ಲ ಪಡ್ಪೆ ಜ್ಯೂಸ್ ಹಾಕ್ಲೆಗ್ಲ ಕೊರಿಯೆ ಯಾನ್ಲ ಪ್ಲೋನ್ ಪರ್ಕ ಅಂದು ಏನಿತಾ ಈ ವಿಡಿಯೋ ಇಷ್ಟ ಒಂದು ಎನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.